ನಿಗಲಿತ ಒಯ್ನ್ ದೇರ್ಪೋರ್ ಎಂಕುಲು ಮುಳ್ಳಿತ್ತೆ ಸದಾ ನೋವಿನ ತೀರ್ಪು ಅಂಚತ್ತು ನಿಗಲಿಗಿತ ಒಂಜೊಂಜಿ ಬೇತೆ ಬೇತೆ ಉಂಡು ಅಂದೇರ್ಪ ಅವು ಮಲ್ಲ ಮಲ್ಲ ಸುರುಕು ಮಲ್ಲ ದೇರ್ಪೆರ ಬಲ್ಲಿ ಸುರುಕು ಎಲ್ಲಿ ಅಂದೇರ್ಪೋಡು ಸುರುಕು ಎಲ್ಲಿ ಅಂದಿರ್ತದೆ ಬೊಕ್ಕ ಒಂತೆ ಮಲ್ಲ ನಾವು ತೀರನ್ನ ನಕ್ಕಲ್ ದೇರ್ಪುಂಡು ಎಂಕ್ಲೆ ಮಲ್ಲೇನ್ ದೇರ್ಪೇರೆ ತೀರು ಎಂಕ್ಲ ಇಲ್ಸ್ ಪಾಡಿದೆ ಶುರು ಮಾಡ್ಪ ಹಂಚ ಆಪುಜ ಯಾನ್ ಪಲ್ಲಕ ಇನ್ನೇನ್ ದೇರ್ಪು ಅಂಚತ್ತು ಒಂತೆ ದಿನ ಐತಲೆಗ ದೇರ್ಪೋಡು ಯಾಕೆ ಒಂಜಿ ಕೆಲವು ಒಂದು ಐನ್ ಬೀರೆಳ್ಳು ಪತ್ತೋಡು ಐನ್ ಬೀರೆಳ್ಳು ಪತ್ತೋಡು ಅದು ಇಂಚ ಅಪ್ಪ ಯಾನು ಹೋಯ್ತು ಬತ್ತೊಂಡು ಈ ಕಾರ್ಡ್ ಪತ್ತೋಡು ಮಾರ ಐನೊಂಜೇನು ಆಯ್ತು ಎಲ್ಲಿಯವು ಜಸ್ಟ್ ಮಲ್ಲ ಮಲ್ಲೇಜ್ ಪತ್ತೋನು ಮಲ್ಲೇಜ್ ಮಲ್ಲೇಜ್ ಈ ಬಲಕೈಟ್ ಪತ್ತೋನು ಈ ಬಲಕೈಟ್ ಪತ್ತೋನಿಯಾ ನಿಖಿಲ್ ಒಲ್ತು ಬೈದಿನಿ ಮಾರ ಸೈತು ಪೋಯ್ನಾಕ ಹೆಂಗ ಆಪುಜಿ ಮಾರ ಇದು నేను బలకైట్ పత్త ఆయన బలకైట్ పదం శ్వాస తెప్పు శ్వాస పుట్టియా ಶ್ವಾಸ ತೆಗೆದು ಜಸ್ಟ್ ಮೆಲ್ಲ ಕಾಲೀತೆ du bolpurdu bayyana 4 sarti avate bisa anpudu bisa man perenjina ಈಗ ಅರಿಗಡೆ ಪುನ ಅತ್ತೆ ಮೆಲ್ಲನೆ ಐದು ಒಂಜಿ ಸೇರ ಅರ್ಥ ಪುಂಡಿ ಮಾಲ್ತನ ಅಪ್ಪಜ ನಿಕ್ಲಿಗೆ ಆಪುಜೆ ನಿಕ್ಲಿ ದಾದ ಬೇಲೆ ಅನ್ ಬಂದಾದ ನಿಕ್ಲಿ ಎಂತಲ್ಲ ನನ್ನ ಎನ ಮೇಸ್ರಿ ಯಾರು ಕಾಲ್ ತುಂಬು ಪಕ್ಕ ನಿಕ್ಲಿ ಇದೆ ದೈಕ್ ತುಂಬೆರ ಬೈದಿನಿ ಮರ ತೋರೆ ಬಾಡಿ ಬರೋಡು ಇಂಚ ಬರೋಡು ಇಂಚ ಮುಳಿಂಚ ಮುಳು ಆಜಿ ಕಟ್ಟ ಬರೋಡು ಕಟ್ಟ ಈಗಲ್ಲ ಕಟ್ಟ ದೇರ್ಬ್ಲೈನ್ ಒಂಜೊಂಜೇನು ಗಡಿ ಗಡಿ ಕೆನ್ನತ್ತು ಗೊಪ್ಪಡು हाय गर्ल्स हाय कैसे हो? हाँ मैं ठीक हूँ आप कैसे हो? मैं ठीक हूँ। हाँ खाना खाया? खाना हो गया? ಒಣ್ಣಂತೂ ನನಗೆ ಮೆಲ್ಟ್ ಆಯ್ತಿಲ್ಲ ಅಂದಿ ಒಂಜಿ ಗಲ್ಗೆಟ ತಿರುಗುದನ देख प्लेया कलेंगे कौन? हाँ मारे देर पे पत्ते देन हाउ आर यू? खाना पूरा सुबह क्या करने का है मालूम है? हम लोग प्रोटीन खाने का है हाँ जी साव मारे देर पे ना अंचा देर पे निकल पोया गाली ना मारे देर पे बनना तेरी रड रड जाने देर पे तो वंजन एलियन देर पे निकले कि सूरु को एलियन देर पे आप मारे मालूम माले तिकन इंचिना माल पर निकले वो लोग actually you know what they don't know what to do this is first time they are coming here they are Orissa ka people hai oh okay क्या करते हैं लोग? ವರ್ಷ ಅಲ್ಲ ವರ್ಷ ಅಲ್ಲ ഞങ്ങളുടെ ಒಂದೇದು ಕಡಪ ಎಂಟದು ಕೊಡಬದಾವು ವರ್ಷ देर नाइन मने और हिंदी बात कर दे ಇಂಡಿಯಾ हमारा ओरिजिनल मेरा खड़प्पा है ಕಡಪ तुम्हारा विटला है इटला अम्मू सारने का बेले का करता है ये हेल्पर मेरा हेल्पर है पोया गालपुता है पोये नहीं मिलता है अभी कोई नहीं पत्थर बोल पत्थर नहीं है 20,000 पत्थर 10 ವರ್ಷ ದುಂಬು ಅಭಿ ಇದು ಕಲ್ಲ ದಿವಸ ಗೊತ್ತನೆ ಓ ಸಂತೆ ಪತ್ತರೆ ಅಂತ ಬನ್ನೆತ್ತು ಪತ್ತರ ಸಾರ ಬನ್ನೆತ್ತು ಆ ಸಂತೆಲ್ ಮಾರೆ ಪತ್ತರ್ ಬಣ್ಣ ಕಲ್ಲು ಮಾರೆ ಕಲ್ಲುಗ ಸಿ ಪತ್ತಲ್ ಬಣ್ಣ ತಿನ್ಪುಣ ಆತ ಅವು ಪತ್ತರ ಮಾರೆ ಒಂದೇ ಆಂಟಿ ಏರಿಯಾ ಸಾವು ಅವ್ ಪೊನ್ನುಗಳು ಮಾರೆ ಪೊಣ್ಣುಗಳೇ ಇದು ಅದು ಪತ್ತರ ಅಭಿ ಬೇಲೆ ದುಂಬು ಬಡತ ಕಲ್ಲು ಬಡ ಕಲ್ಲು 22 ಮೇ ಸಿಗುತ್ತ ಬೆರಿಬೋದು ಅಭಿ ಕಲ್ಲು ಹೆಚ್ಚಿನ ಬೆಲೆ ಗೊತ್ತುಂದಿ ಅಭಿ ಕಲ್ಲು ಚೋಟತ 55 ತಮೆ ಅಜ್ಪ ಮುಟ್ಟ ಅಡೂರು ಕಲ್ಲು ಅಜ್ಪ ರೂಪಾಯಿ ಅಭಿ ರೆಡ್ ಕೆಂಪುತ್ತ ಕಲ್ಲ ರೆಡ್ ಒಂಜಿ ಕೆಂಪುತ್ತ ಕಲ್ಲು ಸೋಯ್ತ ಬೇಲೆಜಿ ಬೇಲೇಜಿ ಅವು ದಾಯ ಬೇಲೇಜಿ ಬಂಡ ಈ ಪೊಂಜಿ ತುಳು ಬರ್ಪುಂಡ ಬರ್ಬುಂಡು ಐತೆ ಬಗಲೇರಿ ಆ ಪೂಜಾ ಬುಕ್ಕ ಸಾವ ಈತು ಕೊರ್ತು ಇದೇನು ಮಂಗ ನಿಖಿಲ್ ಪನ್ನೆನ್ ಮಲ್ಪಲೆ ನನ್ನ ಎಂಕ್ಲಂದೆ ಅಣ್ಣ ಪೊಣ್ಣುಲಂದಿ ये मरले मरी कभी ये एक बार इधर छोड़ो भाई हमको करो हाँ ये ले लो टिकल लगा ले लो मेरे को छोटा हो गया वो बड़ा है थोड़ा पकड़ो क्या है इनको ಎಲ್ಲ ಈ ಓಟಿ ಯಾರ್ ಅಗ್ಲಿ ಗೊಬ್ಬರ ಎಂಕ್ಲಲ್ಲ ಗೊಬ್ಬ ನಿಧಿ ಮೂಲ ಗೊಬ್ಬಲೆ ಅತ್ ಎಂಕ್ಲ 2 ಜನ 4 ಜನ ಗೊಬ್ಬ ಮುಗೆ ಅಂದ ಅನ್ಬಿಡು ಉಂತುಲ ಅವ ಬಾಜಿ ನಿಧಿ ಮೂಲ ಗೊಬ್ಬಲೆ ಎಂಕ್ಲ ಅವಳು ಗೊಬ್ಬ ಇಡಿತಾಂಡ ಏತ್ ಕಟ್ಟದಿನಿ 1,000 ಒಂದ್ ಸಾರ ಮುಗಿನ ಎಲ್ಲ ಬೇತ ಗೊಬ್ಬರ ಮತ್ತೆ ನಾನ ಎಲ್ಲ ಮೇಲೆ ಇನಿಕೆ ಯಾವ ದಿನಕ್ಕೊಂಜಿ ಸಾರನ ದಿನಕ್ಕೊಂದ್ ಸಾರ 18 ದಿನ ಮಾಡಿ ಅಲ್ಲ ಬೈಜಿ ಬೇಗ ದಾಯ್ತಲ್ಲ ಬತ್ತಿ ಎರ್ತದು ಎರಡು ನಿಜ ಬರ್ಬೋ ನೈತ್ ಬತ್ತನ್ ಯಾವ ಅವ ಒಂದ್ ಸಾರ ಗೀತಾ ಒಂದ್ ಸಾರ ಗೀತ 4,000 ಗೀತಾಪ ಅಪ್ಪ ನನಗೆ ಎಲ್ಲೇ ವರ್ಕ Charumuri, Telikeda Charumuri.